ಗೈಸ್ ಉಡಲ್ ದಿಂಜಿನ ಸೊಲ್ಮೆಲು ಇನಿ ದಾದ ವಿಷಯ ಪಂಡ ಅಪ್ಪೆಲ್ಲ ಬೈದೆ ಅಂಚ ಬಾಲೆದ ಬರ್ತಡೆ ಪೂಲ ಪೂರ ಮೂಲೆ ಮಲ್ದಿನಿ ಅಂಚದ ಮೆಗ್ದಿ ಪೇಟೆ ಪೋತುಲು ಮೀನು ಪತ್ತಾರು ರೂಪಾಯಿ ಅಂತಲು ಬಂಗುಡೆ ಮೀನು ಪತ್ತಾರು ರೂಪಾಯಿ ಬಂತಲು ಚಾಪ್ ಕಾಲ್ ಮಲ್ತುಲು ಒಂಚ ಪೂರ ಮಸ್ತ ಪೂರ ಗ್ರೈಂಡ್ ಮಲ್ತೀತ ಏತ್ ಬಂಗುಡೆ ಕೊನದಲು ತೂಕ ಬಂಗುಡೆ ರಿಪೇರಿ ಮಲ್ಪುನ ತೂಕ ಗೈಸ್ ಆಲ್ ಎಂಚ ರಿಪೇರಿ ಮಲ್ಪೊಲು ಬಂದಿದ್ದು ರಿಪೇರಿ ಮಲ್ತಿನ ವೇಸ್ಟೇಜ್ ದಕ್ಕರಲ್ಲಿ ತೊಟ್ಟೆ ಪಾಡ್ದು ಒಂಜಿ ಕಲ್ಲು ಮುಚ್ಚಿ ದೀಯರು ತೋಡು ಡೆಂಜಿಲ್ ಪೂರ ಗಮ್ಮತ್ತು ಬರ್ಪ ಡೆಂಜಿ ತಿನ್ ಡೆಂಜಿದ ನೆಂಜಿ ಟೇಸ್ಟ್ ಸೂಪರ್ ಅಪ್ಪಂಡ ಊರ್ದ ಡೆಂಜಿ ಈ ಸಮುದ್ರ ಡೆಂಜಿಗಳ ಊರ್ದ ಡೆಂಜಿಗಳ ವ್ಯತ್ಯಾಸ ಇಪ್ಪುಂಡು ಊರ್ದ ಡೆಂಜಿ ಸೂಪರ್ ಪುಳಿ ಮುಂಚಿನ ಮಲ್ಪು ಸಖತ್ ವನಸ್ ಮಲ್ಪರ ಗೈಸ್ ಕಾಲು ಬೈದುಜುಲು ಅನ್ನನ ರಿಕ್ಷಾಡ್ ಬರ್ಪೋಲಿಕ್ಕೆ ಕಾಲ್ ಮಲ್ತೋಲು ತೂಕ ಅಪ್ಪ ಪೂರ ಪೇಟೆ ಪೋತೀರ ಅಪ್ಪ ಹಸ್ಬೆಂಡ್ ಮೆಗ್ದಿ ಪೂರ ಪೋತೀರಿ ಎಂಚಿನ ಮಾತ ಕೊನಪಿರು ತೂಕ ಮೀನು ರಿಪೇರಿ ಮನ್ಪುನ ತೂಕ ಪಕ್ಕ ರೆಡ್ ಮೀನು ಕಚಿಪ್ ಮಲ್ತಕ ರೆಡ್ ರೆಡ್ ವನಸ್ ಮಲ್ಪುನ ಗೈಸ್ ನಿಕ್ಲ ಬಲೆ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ತೂಪನಂಗೆ ಇತ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಸಪೋರ್ಟ್ ಮಲ್ಪಲೆ ಗಾಯ್ಸ್ ಲೈಕ್ ಕೊಂಚ ಕೊರ್ಪುನ ಮರುಪೂಜಿ ನಿಕ್ಲೆ ಪಣೊಂದಿಪ್ಪೆ ನಿಕ್ಲೆ ಲೈಕ್ ಕೊರೊಂದೇ ಪೂಜಾರಿ ಇಲ್ಲಿ ನುಂಗರ ದೀತೊಲು ಮೆಗ್ದಿ ಬೆಂಗ್ಳೂರು ಕೊನಾರಾಗೆ ತುಲಿ ಮಲ್ಲ ಒಂಜಿ ಪಾತ್ರೆಡ್ ಪಾಡ್ದ್ ನುಂಗರ ಭಕ್ತೆರ್ ರಿಕ್ಷಲ ಬರೊಂದುಂಡು ಗೈಸ್ ತೊಗರಿ ಬೇಳೆ ಐಸ್ ಕ್ರೀಮ್ ಕೊನತಲ್ಲ ಚಿಕ್ಕಿ ಕೊನತಲ್ಲ ಏನೊತ್ತುಚಿ ಅಣ್ಣನ ರಿಕ್ಷಲ್ಲ ಬತ್ತುಡು ಇಂಚಿದ್ ರಡ್ಡ್ ಜನ ಉಲ್ಲೆರ್ ಗಾಡಿ ಮೆಗ್ದಿ ಬಂಗುಡೆ ಕೊನತ್ತೊಲು ಇತ್ತೆ ರಿಪೇರಿ ಮನ್ಪು ಮಲ್ಲ ಮಲ್ಲ ಏತ್ ರೂಪಾಯಿ ಇರುಂದು ರೂಪಾಯಿದನಾ ಕೆಜಿ ಲೆಕ್ಕನಾ? 250. 250 ಕೆಜಿಗೆ ಮೀನೆಂಚುಂಡು ಗೊತ್ತು ಜನ ರಿಪೇರಿ ಮನ್ಪೊಡು ಅಂದಲ್ಲ ಗೈಸ್ ಬೂತಾಯ್ ಬೂತಾಯ್ತಿಯ ಬಂಗುಡೆ ರಿಪೇರಿ ಅನ್ಪರ ಬಂಗುಡೆ ರಿಪೇರಿ ಅನ್ಪರ ಪೋಂದಿಲ್ಲ ತೋಡುಗ್ ಪೋಂದಿಲ್ಲ ತೋಡು ರಿಪೇರಿ ಅಂತ ಮಸ್ತ್ ಕ್ಲೀನ್ ಅಪ್ ಪೋಯ್ ಪೋಯ್ ಚರಿತೆಲ್ಲ ಪೋಂದಿಲ್ಲ ಚರಿತ ಹಾಯ್ ಮನ್ ಹಾಂ ಹಾಯ್ ಇಂಚಿ ತಿರ್ಗ ಏ ಎಲ್ಲ ಡಿಂಜಿ the ಡಿಂಜಿ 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 ಬತ್ತ ಡಿಂಜಿ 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 ಓ ಬಾರಿ ಮಲ್ಲ ಡೆಂಜಿ ರಡ್ಡು ಡೆಂಜಿ ನಿಗ್ಲಿಗ್ ಮೆಲ್ಲ ಮೆಲ್ಲ ಅಲ್ಲಿ ಮಲ್ಲ ನನ್ನಂಜುಂಡು ನನ್ನಂಜುಂಡು ಏ ಅಕ್ಕ ಒಂಜಿ ಪತ್ತದಿ ಡೆಂಜಿ ಬತ್ತಾಟಿಗೆ ಭಯಂಕರ ಉಂಟು ಮೂರು ಜನ ಉಲ್ಲೇರುಂದ ಡೆಂಜಿ ಬತ್ತಾರ ಮಲ್ಲುಂಡು ಮಲ್ಲುಂಡು ಚಿಂತು ಸರಿ ಡೆಂಜಿ ಬತ್ತನಾಯ್ತು ಫಸ್ಟ್ ಈ ತೆಲ್ಯಗ್ ಆತೊಂಜಿ ಮಲ್ಲ ಉಂಡು ಪಿಂಡ ಏನೇ ಗೊತ್ತೇನೆ ಡೆಂಜಿ ಹತ್ತಾರ ಡೆಂಜಿ ಬತ್ತಿನ ಕಾರ್ಯಕ್ರಮ ಹ್ಮ್ ಅತಿ ಒಯ್ ತೋಡು ಎಂಕ್ಲು ಮೀನು ರಿಪೇರಿ ಮಂತಂದಿಲ್ಲ ಗೈಸ್ ಮೂಲು ರಡ್ಡು ನಾಯಿಲುಲ್ಲ ಮೋಲ್ ಬಾರ್ ಜೋರ್ಲು ಮೋಲು ಜುಮ್ಮಿನ ಅಕ್ಕ ಇಲ್ಲದ ಇಲ್ಲ ಜುಮ್ಮಿಲ್ಲ ನನ್ನ ಅಕ್ಕ ಒಂದು ಜುಮ್ಮಿನ ಅಣ್ಣೆ ಇದು ಮಲ್ಲ ಉಂಡು ಬಂಗುಡೆ ನಿಂಗೆಲ್ಲ ನಾಯಿಲೆಂಗ್ಲೆ ಕಾತಂದಿಲ್ಲ ಡೆಂಜಿ ಉಂಡು ಡೆಂಜಿ ಡೆಂಜಿ ನೀಲ್ ನೀಲ್ ಬಲ್ಲ ತೆಂಗಿನಕ ಡೆಂಜಿ ತಿನ್ಕಾಗೆ ಬಾಬುನ ಡೆಂಜಿ ತಿನ್ಕಾನಿಲ್ಲ ಚಿಕ್ಕಿ ಏ ಕಬಾಬ್ ಮಲ್ಪೊಡು ಸಖತ್ ಡೆಂಜಿದ ಕಬಾಬು ಪುಳಿ ಮುಂಚಿ ಮಲ್ಪೊಡು ಭಾರಿ ಸೂಪರ್ ಡೆಂಜಿದ ಈ ಒಲ್ತದ ಮೀನು ಏ ಯಾವ ಒಲಿ ಮರ ಈ ಪನ್ನೆಲೆ ಕೊಡುಂಡಾಗ ಯಾನು ಯಾನು ಮೊಲ್ ಏರಿಗು ಎಂಕಾಪುಂಡು ಎಂಗ್ಲಿಗೆ ಅವಲಪ್ಪುಂಡು ಅಲ್ಲಿ ಒಟ್ಟು ಬಾವ ಪೋಲೆ ಬಾವ ಬಲಿ ಪೋಡಾ ಅಕ್ಕ ಈ ಪೋಂಡ ಅಂದ್ ಅದು ಬಾವ ಪೋಡು ಏನಿಗೆ ಬಾಲ್ದಿ ಬದಂ ಪೋಲೆ ನಾವಿಲ್ಲ ತಂದ್ಲುಲು ಅಂದು ಪೋಲೆ ಬಾಲ್ದಿ ತಂದು ಎಂತಾಡು ಈ ಬುರ್ಚಿ ಈ ಬುರ್ಚಿ ಮಗ ನಮ್ಮ ಡೆಂಜಿ ಉಂಡಿಗೆ ಡೆಂಜಿ ಡೆಂಜಿ ಬಾಲ್ದಿ ಕೆಂಚಿನ ಎಲ್ಲಿ ಎಲ್ಲಿ ಮುರಣಿ ಮಲ್ಲ ಇತ್ತು ಅಂತ ಖಾಲಿ ಡೆಂಜಿ ಬತ್ತನಾಯ್ತು first number 1 player. ಡೆಂಜಿ ಬತ್ತಾಟಿಗೆ ಭಯಂಕರ ಉಂಟು. ಹ? ನಾಳೆ ಮೂರು ಡೆಂಜಿ. ಮೂರು ಜನ ಉಳ್ಳೇರಿಂದ ಡೆಂಜಿ ಬತ್ತಾರ. ಮಲ್ಲುಂಡು ಮಲ್ಲುಂಡು ಜಿಂತು ಸರಿ ಡೆಂಜಿ ಬತ್ತನಾಯ್ತು ಫಸ್ಟ್. ಈ ತೆಲ್ಯಗ್ ಆತೊಂಜಿ ಮಲ್ಲ ಉಂಡು ಬೆಂಡ ಏನೇ ಗೊತ್ತೇನೆ ಡೆಂಜಿ ಹತ್ತಾರ. ಡೆಂಜಿ ಬತ್ನ ಕಾರ್ಯಕ್ರಮ ಹ್ಮ್ ಅತಿ ಒಯ್ ಗುಜ್ಜೆ ಮೂರ್ನಾಲ್ಕು ಕಾರ್ಯಕ್ರಮ ರೆಡಿಯ ಒಂದುಂಡು ಕಾವ್ಯನ ಗಟ್ಟಿಗೆ ಗುಜ್ಜೆ ತಂಚ ಮೂಲು ಮನಲೆ ಬರದಿ ಇದು ಕುತ್ತೊಂದು ಮೂರೊಂದುಲ್ಲೇರು ಇಂಚದ ಬಾಬುಚೀಲ ತಿನ್ನೊಂದುಲ್ಲೆ. ತಿನ್ನಿ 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 ಬಾರಿ ಅಪರೂಪದ ಗುಜ್ಜೆ ಅತ್ತಿತ್ತು ಗಮ್ಮತ್ತುಂಡು ಗುಜ್ಜೆ ಕಸಿತ ಗುಜ್ಜೆ ಒಂದು ಬಾರಿ ಶೋಕುಂಡು ಅಂಚ ಎನ್ನ ಕಂಡಾಣಿ ಒಂಜಿ ಮೂರೊಂದುಲ್ಲೇರು ಅರೆ ಎನರ್ಜಿ ಬರ್ಪುಂಡು ಗುಜ್ಜೆ ಮೂರ್ನದ ಗುಜ್ಜಿನ ಎನರ್ಜಿ ಬರ್ಪು ಜರಿಗೆ ಇತ್ತೆ ಮೆಗ್ದಿ ಮಲ್ತಿತ್ನ ಕಜಿಪುಡು ಉಣಸ್ ಮಲ್ತದು ಎನರ್ಜಿ ಬತ್ತದು ಮೂರೊಂದುಲ್ಲೇರು ತೇಜಸ್ ಒಂಜಿ ಇನ್ನೊಂದುಳ್ಳೆ ಟೈರ್ ದಿಯೊಂದು.